ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲು ಸ್ವಾಗತ. ಗಂಟೆ ಆಜಾತಂಡು ಆಚೆ ಗಂಟೆ ಲಾಕದು ಯಾನ್ ಮುಲ್ಪ ಇಲ್ಲು ಕ್ಲೀನ್ ಮಲ್ತೊಂದುಲ್ಲೆ ದಯಪಂಡ ಇನಿ ಆಟಿದ ಅಮಾವಾಸ್ಯೆ ಅಂಚಾದು ಎನ್ನ ಹಸ್ಬೆಂಡ್ ಕೋಡೆ ಬಯ್ಯಾಗೆ ಬಂತೇರು ಎಲ್ಲ ಕಾಂಡೆ ಬೇಗ ಲಕ್ಕೊಡು ಲಕ್ಕದು ಇಲ್ಲು ಪೂರ ಕ್ಲೀನ್ ಮಲ್ಕೊಡೊಂದು ಅಂಚಾದು ಯಾನ್ ಮುಲ್ಪ ಕಾಂಡೆ ಲಕ್ಕದು ಫುಲ್ಲು ಇಲ್ಲು ಪೂರ ಕ್ಲೀನ್ ಮಲ್ತೊಂದುಲ್ಲೆ. ಹಸ್ಬೆಂಡ್ ಉಲಾಗಿ ನೀರು ಕಂತದು ದೀಪ ಪೂರ ದಿಯೊಂದುಲ್ಲೇರು ಬಾಲೆ ಲಕ್ಕಿ ಈಚೆ ಜೀದೆ ಅಂಚದು ಮೆಂತೋದುಲ್ಲ ಎನ್ನ ಹಸ್ಬೆಂಡ್ಲ ಮೆಲ್ತೊಂದುಲ್ಲೇರು ಲಕ್ ಬೇಗ ಲಕ್ ಕಸಾಯ ಬರ ಉಂಡು ಪಂಡು ಅಂಚದು ಸುರುಕದು ಏನು ಫುಲ್ಲು ಇಲ್ಲು ಕ್ಲೀನ್ ಮಲ್ತದು ಬೊಕ್ಕ ಇನಿ ಮೆಂತೆದ ಗಂಜಿ ಮಲ್ಪೋಡು ಕಸಾಯ ಮಾಮಿ ಕೊರ್ಪೆ ಪಂತೇರು ಅಂಚದು ಹಸ್ಬೆಂಡ್ ಬಾಲೆಲ್ಲ ಕನ್ಯರೆ ಪೋಪೇರು ಐದು ಯಾನು ಒರೆಸದು ಕ್ಲೀನ್ ಮಲ್ತಂಡ ಬೊಕ್ಕ ಮೆಂತೆದ ಗಂಜಿ ಮನ್ಪೊಲಿ ತಪಂಡು ಯಾನು ಮುಲ್ಪ ಬೇಗ ಬೇಗ ಒರೆಸೊಂದುಲ್ಲೆ. ಮೆಂತೆ ದುಮ್ನಾನಿ ನಾನು ನೆನೆರೆ ಪಾಡ್ದಿತ್ತೆ ಅತ್ತಿಗೆ ಬಂದಿತ್ತೇರು ಮೆಂತೆ ದುಮ್ನಾನಿ ನೆನೆರೆ ಪಾಡ್ಲೆಂದು ದಯಪ ನಾನು ಫಸ್ಟ್ ಟೈಮ್ ಮಲ್ಪುನು ಏಪಲ ಮಾಮಿ ಕೊರೊಂತೇರು ಮಾಮೇಡೆ ಅನ್ನು ಕೇಂಡಿಜಿ ಸಲಿ ಮೆತ್ತದ ಗಂಜಿ ಯಾನೆ ಮಲ್ಪುಗ ಬಂದು ಕಸಾಯ ಕೊರ್ಪೆ ಪಂಡೇರು ಅಂಚದು ಕಸಾಯ ಕಂಡ್ರೆ ಪೋಪೇರಿತ್ತೆ ಮೆಂತೆದ ಗಂಜಿ ಯಾನ್ ಮಲ್ತೊಂದುಲ್ಲೆ ಒಂಜಿ ಪವರಿ ಪಾಡಿ ನಾನು ಜಾಸ್ತಿ ಪಾಡ್ದಿಜ್ಜಿ ದಯಪಂಡ ಫಸ್ಟ್ ಟೈಮ್ ಮಲ್ಪುನಾಗ ಏಪಲ ಫಾಲ್ಟೇ ಆಪುಂಡ ಅದಕ್ಕೋಸ್ಕರ ಅಂಚ ಮೆಂತೆ ಬೊಕ್ಕ ಅರಿ ಪಾಡ್ದು ಯಾನು ಕುಕ್ಕರ್ ದಿಯೊಂದುಲ್ಲೆ ಬಾಲೆಲ್ಲ ಹಸ್ಬೆಂಡೆಲ್ಲ ಕಸೆ ಕಂಡ್ರೆ ಪೋಯರು ಅಕ್ಲು ಬರೋಡು ದುಂಬು ಯಾನ್ ಮುಲ್ಲು ಮೆಂತದ ಗಂಜಿ ರೆಡಿ ಮಲ್ಪೋಡು ಒಂದು ಏನಿದೆ ಅಂಚದ ಮುಲ್ಪ ತಾರೆ ಪೂರ ಪೆರಿದಿಯೆ ಐತ ಪೇರ್ಗೆ ತೊಗೊಂಡ್ಲೆ ಬೆಲ್ಲಲ ರುಚಿಗೆ ತಕ್ಕ ಮೂರೊಂದುಲ್ಲೆ ಓಕೆ ಮುಲ್ಪ ಕುಕ್ಕರ್ಡ್ ನುಪ್ಪು ಬೇಯ್ತಂಡು ಯಾನ್ ಇನ್ನೆ ಬಟ್ ಅವು ನಲ್ಲ ಬೇಯುಡಿತ್ತಂಡು ಎಂಕ ಒಂದ ಜಾಯ್ಜಿ ಸೊ ಯಾನ್ ಮುಲ್ಪ ತಾರೆದ ಪೇರ್ಲ ಬೇಲ್ಲಲ ಒಟ್ಟಿಗೆ ಪಾಡ್ದು ಕೊದ್ದೆರದಿನಾಗ ಮಕ್ಕಳು ಬತ್ತೇರು ಸತ್ಯ ಅಂದ ಬಾಬಾ ಈರೊಂಜಿ ಇನ್ನು ಮಾರ್ಯಾರೆ ಒಟ್ಟಿಗೆ ಇಜ್ಜೀರ್ ಪರ್ತಿಜಾರ್ ಓ ದಾನೆ ದಾನೆ ಪರೋಡು ಬಾಬಾ ಪರೋಡು ಮಗ ಮತ್ತೆ ಪರೋಡು ಹಾಂ ಚಿಂಟುಗೆ ಮಲ್ಲ ಲೊಟ್ಟೆಡ್ ಪಾಡ್ಲೆ ಏ ಹೆಂಗು ಚೂರಿ ಯಾವ ಪ್ಲೀಸ್ ಕೋಪ ಚೂರುಲಿ ಪರಿ ಈ ಪರ್ತುಕ ಈತ ಲೋಟೆ ಕಸಾಯ ಪರೋಡಿತ್ತೆ ಹಾಂ ಪರ್ಮೆ ಕುಲ್ಮೆ ಪರ್ಮೆ ಪಾರ್ ತೆಲ್ತಿನ ಯಾವ ಹಾಂ ಅವು ಚೌಲಿ ಅನ್ನ ತಿಂದ್ರೆ ಬಲ್ಲಿ ಮೂಲ ಮೆತ್ತೆದ ಗಂಜಿ ರೆಡಿ ಆಗ್ತಾನೆ ಹಬ್ಬಿ ಕಸಾಯ ಬನ್ನಗನೆ ಒಂಜಿ ಲೋಟೆ ಪಡೆದು ಬೈದೇರು ಎಂಕ್ಲೆ ಸಮಾಧಾನಗೋಸ್ಕರ ಒಂದು ಚೂರು ಪರಿಯರು ಮೆತ್ತದ ಗಂಜಿಲ ರೆಡಿ ಮಲ್ತಾನು ಮೆತ್ತದ ಗಂಜಿಗೆ ಲಾಸ್ಟಿಗೆ ಉಪ್ಪು ಪಾಡ್ರೆ ಬಂದಿತ್ತೇರು ಅತ್ತಿಗೆ ಅಂಚದು ಉಪ್ಪು ಪಾಡ್ದು ಹಬ್ಬಿಗೆ ರೆಡಿ ಮಲ್ತು ಕೊರಿಯೆ ಬಟ್ ಹಬ್ಬಿ ಬಂಡೇರು ಟೇಸ್ಟ್ ಲೈಕ್ ಆತನು ಬಟ್ ಉಂದು ಆತನು ಬಂದು ಏನೇ ಒಂಚೂರು ಬೇಯೋಡಿತ್ತನು ಬಂದು ಮೂಲ್ತುಲೆ ಗಹನ ಮಡ್ದು ಬರ್ರೆ ಏನ ಮಲ್ತೊಂದಿಲ್ಲ ಆಮೇತನಾ ಏಯ್ ಕಣ್ಣು ಮುಚ್ಚಿಗೆ ಬಾಯಿಗೆ ಕಣ್ಣು ಮುಚ್ಚಿ ಬರ್ತಾನೆ ಕಣ್ಣು ಮುಚ್ಚಿ
ಹೋಯ್ತು ಬರಲಿ ಹೋಯ್ತು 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 ಅಲ್ಲ ವಂಚೆ ಬಂದ ಬರ್ಲಿ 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 ಹಾಕುದು ನೀರು ಬರಲಿ ಬೆಲ್ಲ ತಿನ್ನು ಬೆಲ್ಲ ಬೆಲ್ಲ ಬರಲಿ ಬೆಲ್ಲ ಬೆಲ್ಲ ಬರಲಿ ಹಾಂ ಬೆಲ್ಲ ತಿಂದು ಬರಲಿ ಬೆಲ್ಲ ತಿಂದು ಬರಲಿ ಹಾಂ ಖಾರವು ವೆರಿ ಗುಡ್ तू ये तुम तुका तुझे पहले चूर पड़ले बाबा पत्ती नहीं जिरला ये मुकुली 10 times 10 sip 5 sip 5 only 1 हाँ परोडो पार्जी नरी जी 10 हाफ उन्नडेगा 2 हाँ 2 पर इच्ची पत्ती नहीं जिर 3 हाँ याव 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 ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಕರಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲ್ಲ ಸ್ವಾಗತ ಮಾತಿರಲ್ಲ ಆಟಿ ಅಮಾವಾಸ್ಯೆ ದೇತ್ತ ಶುಭಾಶಯ ಮಾತಿರಲ್ಲ ಕಸಾಯ ಪರಿಯರಿಂದ ಎನ್ನುವೇನು ಎಲ್ಲ ಪರಿಯ ಅಂಜ ಸೀಕ್ ಸಂಕಟನ್ನು ದೂರ ಮಲ್ಪನ ಒಂಜಿ ಕಷಾಯ ಮಾತೆರ್ಲ ಪರೋಡು ನಮ್ಮ ದೇಹ ಗೆಡೆ ನಮ್ಮ ಆರೋಗ್ಯ ಗೆಡೆ ದುಮ್ದಾಕುಲು ಎತ್ತೆ ಎಂಜ ರೋಗ ಇತ್ತನಲ್ಲ ಆ ಮರ್ದು ಬರ್ದು ಪಾಲದ ಕೆತ್ತದ ಕಸೆ ಪಡ್ದು ಅಕ್ಲ ರೋಗನ ಪುರ ಗುಣಮಂತೊಂದೇರಿಗೆ ಅಂಚಾದು ನಮಲ ಇತ್ತ ಆ ಸಂಪ್ರದಾಯನ ನಮ್ಮ ಇತ್ತಲ ಬೆಳೆಸವನ್ ಬೈದ ನನ್ನಲ ಬೆಳೆಸವನ್ ಬಿಡು ನಮ್ಮ ಜೋಕ್ಲಿಗ್ಲ ಐತ ಬಗ್ಗೆ ತಿರಿಪಾವಡು ಅಂಚ ಈ ದಿನ ಮಸ್ತ್ ಖುಷಿ ಅವಂದತ್ತು ಈ ಆಟಿದ ಅಮಾವಾಸ್ಯೆ ಅಂದತ್ತು ಪ್ರತಿ ಒಂಜಿಲ ಅಷ್ಟಮಿ ಚೌತಿ ಯುಗಾದಿ ಐತ ಪೂರ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯನ ನಮ್ಮ ಜೋಕ್ಲಿಗ್ ನಮ್ಮ ತಿರಿಪಾಯಂಡ ಜೋಕುಲ ದುಂಬಾಗ ನಮಕ್ ಅವೇನು ನಡ್ಪನ್ಬೋದು ಅಕ್ಲ ಜೋಕ್ಲಿಗೆ ಪ್ರತಿಯೊಂಜಿ ತಲೆಮಾರಿಗ್ಲ ಈ ಒಂಜಿ ಸಂಪ್ರದಾಯ ನಲ್ಲ ದುಂಬಗ್ಲ ಇಪ್ಪಡು ಬಂದು ಯಾನು ಮಾತಾಡ್ಲಾಕೇನೊಂದಿಲ್ಲ ಓಕೆ ಆಟಿದ ಕಸಾಯ ಪೂರ ಪಡ್ದಾಂಡ ಮೆತ್ತದ ಗಂಜಿಲ್ಲ ರೆಡಿ ಉಂಡು ಮೆತ್ತದ ಗಂಜಿ ದಾಯ ತಿನ್ಪಿನ್ ಮಂದಿಗ್ಲೇ ಗೊತ್ತುಂಡು ಅವು ಫುಲ್ ಉಷ್ಣ ನಮಕ್ ಏನೇ ಅವು ಪಾಲೆದಕ್ಕೆ ಎತ್ತದ ಕಷಾಯ ಫುಲ್ ಉಷ್ಣ ಹಾಪುಡು ಅದಕ್ಕೋಸ್ಕರ ಸಂಪು ಮಲ್ಪರಿಗೋಸ್ಕರ ಮೆತ್ತದ ಗಂಜಿ ಮಲ್ಪುನು ಮೆಂತೆ ಸಂಪತೆ ಅಂಜಾದು ತಾರದ ಪೇರು ಬೆಲ್ಲ ಪೂರ ಸಂಪತ್ತೆ ಅಂಚಾದು ಒಂದು ಅಂಚಿ ಇಪ್ಪಂದು ಬ್ಯಾಂಗ್ಳೂರು ಹತ್ತಂಡ ಒಂಚಿಲ ಇಪ್ಪಂದು ಪಪ್ಪ ಪರ ಊರ್ದಕ್ಲೆಗಿತ್ತೆ ಆಟಿದ ಅಮಾವಾಸ್ಯೆ ಒನ್ನಾಗ ಒಂಥರ ಫೀಲ್ ಆಪುಂಡು ಅಲ್ಪ ಉಂಡಂದು ಹೆಂಗೆ ಗೊತ್ತುಜಿ ಬೇಜಾರು ಮಲ್ಪೊಚ್ಚಿ ನಿಕುಲ್ಲ ಪಂಡ ಅವು ಏಪಲ ಬರ್ರೆ ಆಪಿಜಿ ನೀವು ಒಂಜಿ ದಿನ ಮಾತ್ರ ಆಯ್ತ ಸತ್ವ ಗುಣ ಆಯ್ತ ಶಕ್ತಿ ರೋಗ ನಿರೋಧಕ ಶಕ್ತಿ ಪೂರ ಜಾಸ್ತಿ ಇಪ್ಪುನು ಇನಿ ಮಾತ್ರ ಅಂಚಾದು ಏಪಲ ಬರ್ರೆ ಆಪುಜಿ ಅಂಚ ಮಾತ್ರೆಗ್ಲ ನಾನೊಂದ್ಸಲಿ ಆಟಿ ಅಮಾವಾಸ್ಯೆದ ಶುಭಾಶಯ ಪನೋದು ಇನ್ನಿತ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ತದಲ್ಲ ಓಕೆ ನಾನು ಏನು ಗಂಜಿ ತಿನ್ಪೆ ಕಸಾಯ ಪರ್ದೆ ಫುಲ್ಲು ಬಂಜಿ ಪೂರ ಊರಿ ಒಂದುಂಡು ಮೆತ್ತದ ಗಂಜಿ ತಿನ್ಕ ಪುಗ್ ಸುಬುತ್ತಾಯ ನಾನು ಅರಿಪಾಡೋಡು ಕಜ್ಜಿ ಪುತ್ತೂಲೆ ಕೋಡದ ಮಸ್ತ್ ಇತ್ತಲ್ಲ ಕೋಡದ ಕಜ್ಜಿ ಮಸ್ತ್ ಇತ್ತು ನಾವೇ ಯಾನೇನ ಮತ್ತೆ ವಿನ ಏತು ಮಂಡ್ಯ ಬಂಡ ಯಾನ್ ಮುಲ್ಪ ಚುಬಾಜನ ಇತ್ತು ನಂಜದೆ ಕೊಂದು ಇಂಕ ಸುಬತ್ತ ದಿನ ಎರಡು ಮೂರು ಸೈ ತುಯ್ಯಾನು ಕೊತ್ತಿನ ಬಂದು ಐದೊಕ್ಕ ಮೂಲು ಕುಡ್ದು ಪೋಯಿನಾಲೆ ಯಾನು ಎಡಿಟಿಂಗ್ ಡೇ ಕುಲ್ದು ಈ ಮೂಲು ಕೊದ್ಯೋಂದು ಕಚ್ಚಿಪು ಕೊದ್ಯೋಂದು ಫುಲ್ಲು ಅಡಿಪತ್ತಂಡು ಕೊದಿದು ಇದೇ ಈ ತಿತ್ತಿನ ಕಚ್ಚಿ ವಿಡಿಯೋ ಬಿಟ್ಟಾಂಡು ಫುಲ್ ಆಜಿನ ಅಡಿ ಆಜಿನಲ್ಲ ಬೇಜರ್ ಇಜಂಗೆ ಅಡಿಪತ್ತನ ತಂದು ಬೇಜರ್ ದಯಪಡ ಆಜಿನ ಒಂಥರ ಟೇಸ್ಟ್ ಬರ್ತನು ಅಡಿಪತ್ತನ ಸ್ಮೆಲ್ ಬರ್ಬಿಡತ್ತೆ ಅಂಚಾದ ತೂಡು ಏನಾಲ್ಕೊಂದು ಮೂಲಿಕ ಎಟ್ಟಿ ಬೆತ್ತಿತೆ ಎಟ್ಟಿಲ ಮಣಂಗ್ಲ ಎಟ್ಟಿ ದಾದ ಮಲ್ಪೊಂದು ಎಂಕೆ ಗೊತ್ತುಜ್ಜಿ ಈ ರೋಷ ಮಲ್ಪೊಲಿ ಬಂಡ ತುಪ್ಪೆಜ್ಜಿ ಒಕ್ಕ ಸುಕ್ಕ ಮಲ್ಪೊಲಿ ಬಣ್ಣ ಮೇರೆಗೆ ಇಷ್ಟ ಆಪುಜಿ ಅಂಚಾದ ಗಸಿ ಪುಡಿ ಮುಂಚಿ ಗಸಿ ಮಲ್ಪುಗ ಮಣಂಗನ ದಾದ ಮಲ್ಪೊಂದು ಎಂಕ್ ಗೊತ್ತುಜಿ ಫ್ರೈತ ಪೊಡಿ ತುದನ ಪಾಡ್ದೊಲಿ ಐಕೋಸ್ಕರ ಫ್ರೈತ ಪೊಡಿ ಕಡ್ಯಾರೆ
ಇನ್ನೊಂದು ಗೊತ್ತಾಗ್ತದೆ ತುಕ ಇಂಚಿನ ಮಲ್ಪುನೊಂದು ಅಂಗಡ ಪುಳಿ ಬಂಡ ಖಂಡಿತ ನೇರ್ಪೇರು ಮೀರು ಮನಂಗೆ ಫ್ರೈ ಎಡ್ಡೆ ಹಾಪುಂಡ ಮನಂಗೆ ಸಾರು ಎಡ್ಡೆ ಹಾಪುಂಡತಿ ಸಾರು ಯಾನೇ ಎತ್ತಿ ಪುಳಿ ಮುಂಚಿರ ಗಂಜಿಲ ಮಲ್ಪೆ ಯಾವ ಮನಂಗೆಲ್ಲ ದೀಪಾನೆ ಸೋಮವಾರ ದಿಂಡ ಸಾರು ಮಲ್ತದಲ್ಲ ಫ್ರೈ ಮಲ್ಪುಳಿ ತುಕ ಇನ್ನು ಹಾಪು ಬಂದು ಅರಿಪಾಡ್ದ ಫಸ್ಟ್ ಮೆಂತ್ಯದ ಗಂಜಿ ಪುರ ತಿಂದ ಇವಾಗ ಹರಿಪಾಡಿಯನ ಜೋರು ಬರ್ಸ ಬರೋದು ನೋಡ್ತಿದ್ದಾಯಿ ಮುಲ್ಪಾಯನ ಹಸ್ಬೆಂಡ್ ಕಾಕಿಜಿ ಬಂದು ಕುಂಟಡ್ದ ಪಾಡ್ದಿತ್ತೆ ಕಾಕಿಪುರ ಅಂಚ ಯಾನ ಆಜಿಡ್ನಾಗನೆ ಜೋರು ಬರ್ಸ ಉಲ್ಲಾಯಿ ಪಾಡೆಲ್ಲ ಜಾಗಿಜಿ ಐಕ್ ಪಿದಾಯಿಡೆ ಉಪ್ಪಾಡು ಬರ್ಸ ಪುರ ಪೋ ಬಂದು ಯಾನ ಪಿದಾಯಿಡೆ ಬಿಡ್ತೆ ನನ್ನ ಮಗ ಮರ್ದು ಪಿದಾಡಿ ಆಯ್ಗ ಮುಲ್ಪ ಬೇನೆಗೆ ಕೆಪ್ಪೆ ಅಂಚ ಮರ್ದಗೆ ಅಂಗಿ ಪಾಡ್ನಾಗ ಅಬ್ಬಿ ಫೋನ್ ಮಲ್ತೇರು ಆಯ್ಗ ಅಂಗಿ ಪಾಡಿತ್ತೆ ಬರ್ಪೆ ಅಂದು ಬೇ ಪನ್ಪಿನಿ ಅಪ್ಪೋ ಇಡಲಿ ಬೇ ಪನ್ಪಿನಿ ಮಮ್ಮಿ ಐ ಆಮ್ ಸೋ ಎಕ್ಸೈಟಿಂಗ್ಗೆ ದೇಗ್ ಬೇ ಎಕ್ಸೈಟಿಂಗ್ ಮರ್ದು ಬೇರೆ ನಾ ಟಕ್ಕನೆ ದಾದಂದು ಗೊತ್ತುಜ್ಜಿ ಕಾಣಲಾಕದಂಟೆ ಬೇನೆ ಬೇನೆ ಮಾಡೋದಿಲ್ಲೇ ಎಂಕ್ಲೆ ಪೋಡಿಗೆ ಹಣ್ಣು ಹಂಚಾದಿತ್ತೆ ಮರ್ದು ಹೋಪಿನಿ ಡಾಕ್ಟ್ರ್ ಗಂಡ ಗೊತ್ತಾಪುಣತ್ತ ತುಕ ಅಪ್ಪ ಇಡೇ ಬಲೆ ಮಗ ಕುಲು ಬೇನೆ ಉಂಡಾ ಹಾಂ ದಾದಾ ಏನ ಅಡಿಟ್ಟು ಆಟಕ ಯಾವ ನಿನ್ನ ಓಕೆ ಚಿಂಕ ಕೋಲ್ಪೇರು ಮಾತ್ರ ನಿಕ್ಕ ಮುಖಿಂಚ ಐ ಆಮ್ ಸೋ ಎಕ್ಸೈಟಿಂಗ್ ಬಂಡಾತ I'm so exciting huh? I'm so exciting banena ಖುಷಿಯಾರ ಖುಷಿಯಾರ ಸೈಟಿಂಗ್ ಮಾಡ ಖುಷಿ ಆಪಿನ ಏರ್ ಬಂತೀನಿ ಕೌ ಬೈದಂತೀವಿ ಓ ಚೀವಿ ಬೈದನ ದಾದಾ ದಾದಾ ಕಾಲಿ ಮಾಡ್ತಿದ್ದೆ ತಂದ್ರನ ಒಂದು ಸೂಜಿಜ್ ಮತ್ತೆ ಪಪ್ಪು ಚಪ್ಪಲ್ ಪಡ್ ಚಪ್ಪಲ್ ಹೋಮೆ ಪುಜ್ಜ ಸೂಜಿಜ್ಜಿ ಅಪ್ಪು ಪಕ್ಕಡೆ ಬನ್ನಿ ದಾದೆ ಅವು ನುಂಗ್ಯಾರ ಬರ್ತೀನಿ ನಾನು ಬಾಯ್ ಬಾಬಾ ತಿಂಡಿ ಕಂದಲೆ ಬಂದಾಗ ಪಪ್ಸ್ ಅಭಿ ಚಾ ಬರ್ತಿಜ್ಜಿ ಪಪ್ಸ್ ಕಂದಲೆ ಪಪ್ಸ್ ಬೇಕರಿದ ಓಕೆ ಹಾಕೋ ಹೋಯ್ಲಕನೆ ಮೂಲು ಎಟ್ಟಿ ಯಾನ ಮಲ್ಪೆ ಅಂಚನೆ ಕೊಂದು ಮಲ್ತು ಬರಕಂದೇರು ಅಂಚನೆ ಫ್ರಿಡ್ಜ್ ದೀತೇನೆ ನೀರು ಪಾಡ್ಕನಿಕ್ಕ ನೀರು ಪಾಡ್ದಿಕ್ಕ ಇನ್ನು ಫ್ರಿಡ್ಜ್ ಇಡ್ದೀಪ ಅಂಚೆನೆ ಓಕೆ ಯಾನ್ ಚಾದಿಯೆ ಎಟ್ಟಿ ಒಂಚೂರು ಐಸ್ ಪುರ್ತಿಜಿ ಅಂಚದೆ ನೀರು ಪಾಡ್ದಿಯೆ ಎಟ್ಟಿದ ರೆಸಿಪಿ ಯಾನ್ ಬೇತನೆ ವಿಡಿಯೋ ಮಲ್ತೆ ಶೇರ್ ಮಲ್ಪೆ ನೆಟ್ಟೆ ಶೇರ್ ಮಲ್ಪುಜಿ ಐತೆ ಯಾನ್ ಚಾದಿಯೆ ಬಿ ಪಪ್ಸ್ ಕನ್ಪೇರು ಬಂದ್ಬಿನ ಧೈರ್ಯ ಚಾದಿಯೆ ತೂಳು ಕನ್ಪೇರೆಂಚದು ಬಾಲೆಲ್ಲೇ ತಗೋತೀರು ಎಂಗ್ ಕೆಪಟ್ಟನ್ನೇ ಫೀಲ್ ಆಂಡ್ ದಯಪಟ್ಟ ದುಂಬು ಎಂಕ್ ಜಾಸ್ತಿ ಎಲ್ಲಿ ಪುನಗ ಕೆಪ್ಪಟ್ಟನೆ ಎದ ತುಂಡಲ್ಲ ಕೆಪ್ಪಟ್ಟೆ ಬಂದು ಅಂಚ ಗೊತ್ತುಜ್ಜಿ ಇತ್ತೆ ಆಯ್ತ ಬುಧರ ಬಂಡ ಬಲ್ಲಿಗೆ ಬಟ್ ಕಾಂಡಲಾಕದೆ ಸುರು ಮಲ್ದೆ ಬೇನೆ ನೆಂಕುಲು ಎಲ್ಲ ತಾಗುದನ್ನ ಆತ ಜೈದಿನ ಫಾಲ್ಟ ನಿನ್ಯ ಇತ್ತೆ ಕೂಡ ಜೋರು ಬೇನೆ ಆದೊಂದಿಗೆ ಅಂಚ ಅದು ಮರ್ತಕ್ಕಂತ ನಂತರ ರಿಲೀಫ್ ಹಾಕೊಂಡು ಸ್ಟಾರ್ಟ್ ಆನಾಗನೆ ಅಂಚ ದಾದ ಪನ್ಪೆರದ ಹೆಂಗ್ ಬೇಕು ನಿಜವಾದ ಗೊತ್ತುಜ್ಜಿ ಐಡಿಯಾ ಅಜ್ಜಿ ನಾನು ಜಸ್ಟ್ ಗೆಸ್ ಮಾಡ್ತೀನಿ ಏನಂದು ಮಕ್ಕಳು ಬತ್ತಕ್ಕ ಅದಾದಂಗೆ ಶೇರ್ ಮಲ್ಪು ಏನ ಪಂಡ್ಯಾರ ಡಾಕ್ಟರ್ ಅಂದು ಏನಂಡೇರು ಅಂದ ಯಾನ್ ಪನ್ಲಕನೆ ಇತ್ತೆ ಉಂಡುಗೆ ನಾವು ಇತ್ತೆ ಉಂಡುಗೆನಾ ಎದ್ದಿನಗೆ ಓ ದರ್ತದನಿಗೆನಾ ಯಾನ್ ಎಲ್ಲಿನ್ಲಕನೆ ಅಂಡ್ ಬೇಜಾರಂಡ ಹೆಂಗೆ ಮಸ್ತ್
ಓಕೆ ಹೆದಾದ ಬರ ಅప్పుడు ಅಂಚ ಮುಲ್ಪ ಯಾನೆ ಎಟ್ಟಿದ ಪುಳಿ ಮುಂಚಿ ಮಲ್ತೆ ಚಾಪುರ ಪರಿಯೆ ಪಪ್ಸ್ಲಾಗ ಅಂತೇರು ಐದಕ್ಕೆ ಎಟ್ಟಿದ ಪುಳಿ ಮುಂಚಿ ಮಲ್ತೀನಿ ನಾನು ಈ ರೆಸಿಪಿ ನಾನು ಆಯ್ನದು ಬೇಗ ಅಪ್ಲೋಡ್ ಮಲ್ಪೆ ಮಸ್ತ್ ಲೈಕ್ ಆಗ್ತಾನೆ ನೀಗುಲ್ಲ ಟ್ರೈ ಮಲ್ತು ಪಲ್ಲೆ ಈ ಎಟ್ಟಿದ ಪುಳಿ ಮುಂಚಿ ಹೆಂಚ ಆಗ್ತದೆ ಪಂಡ್ದು ഞാൻ എണ്ണീതിലാക്കാനേ ആണ്ട് ಬಾಲೆಗೆ ಅಂಚ ಮರ್ತು ಕೊರಿಯರು ಕಮ್ಮಿ ಹಾಕೊಂಡು ಪಂಡ ಇಂಕುಲು ಇನಿ ಸ್ಟಾರ್ಟ್ ಆಯ್ನತೆ ಅಂಚ ದರ್ಪ ತಿಜ್ಜಿ ದರ್ಪು ಬ್ರದಾಲೆಜ್ಜಿ ಅಂಚ ಬೇರೆ ಬೇರೆ ಬನ್ನೊಂದು ತಿನೇಕೆ ಎಂಗುಲು ಮರ್ದಗೆ ಪೋನಾಗ ಅವೇ ಅಂಚ ಅಮ್ಮಡ ಕೇಂಡೆ ಫೋನ್ ಮಲ್ತದು ದುಂಬು ಎಂಕ್ಲೇಗ್ ಪಂಡ ದುಂಬು ಎಂಕ್ ಜಾಸ್ತಿ ಇತ್ತೀನಿ ಅವೇ ಶುರುವಾಗ್ತೀನಿ ಅಂಚ ಅಮ್ಮ ಇಂಚಿನೊಂಜಿ ಪುಜೊಂದಿತ್ತೇರಪ್ಪ ಇಂಚಿ ಏನನ ಪಂಡೇರ ಉಂಡನ್ ತೊಜಂಕ್ ಏನನ ತೊಜಂಕ್ ಮಲ್ಲ ಅವ್ಗೆ ಮಲ್ಲ ಹಿರೇತಗೆ ಬಚ್ಚೆರದಲ ಕಂದಿನ ಅವು ಹಿರೇ ಪೂಜಿಲ ಪಂಡೇರು ಬಟ್ ಎಂಕೈತ ಹಿರೇತ ಗುರ್ತಲ ಇಜ್ಜಿ ಐಕ್ ಮರ್ದು ಕೊರಿಯರು ಮರ್ದಡೆ ಕಮ್ಮಿ ಹಾಪುಂಡ್ಲ ಪಂಡೇರು ಬೊಕ್ಕ ಕೂಡ ಓಕೆ ಮರ್ದು ಕೊರಡು 2 ದಿನ ಶಾಲೆಗೆಲ್ಲ ಪೂರ್ಚಿ ಬಂಡೇರು ತೂಕ ಜ್ವರ ಬರ್ಪುಡು ರೆಸ್ಟ್ ಮಲ್ಪಡು ಬಂಡೇರು ಅಂಚದು ಕುಲೊಂದಿಪ್ಪಿದೆ ಪಪ್ಸ್ ತಿನ್ನೊಂದುಲ್ಲೆ ಬೊಕ್ಕ ಇಕ್ಕ ನಾನ್ ವೆಜ್ ದಾಲ ಲಿಂಕ್ ಉಂಡಗೆ ಎಂಡ ಪಂಡ ನಾನ್ ವೆಜ್ ತಿನ್ನ ಬಲ್ಯದಾದ ನಾಂದು ಹೌದಲ್ಲ ಅಪ್ಪುಜಿಗೆ ನಾನ್ ವೆಜ್ ತಿನ್ನೊಲಿ ಬಂಡೇರು ಓಕೆ ನನ್ನ ಎಟ್ಟಿದ ಪುಳಿ ಮುಂಚಿಲ ರೆಡಿ ಆಂಡ್ ಸಾಲಿಡ್ ಆಗ್ತದೆ ಟೇಸ್ಟ್ ಒಂದು ಬಂದು ಆತಲೆ ಎಟ್ಟಿ ಮಸ್ತ್ ಲಾಯ್ಗ ಆತಂಡೆ ಎಟ್ಟಿ ಸಾರು ಹಿಡ್ದು ಎಟ್ಟಿ ಪುಳಿ ಮುಂಚಿ ಗಂಜಿಗೆ ಲಾಯ್ಕ್ ಹಾಪುನು ಅಂಚಾನ ಗಂಜಿ ಮಲ್ದೆ ನಾನು ಎಟ್ಟಿ ಪುಳಿ ಮುಂಚಿ ಮನ್ಪೊಡೊಂದು ಗಜ್ಜೆ ಮಲ್ದಿನಿ ಮಸ್ತ್ ಲಾಯ್ಕ್ ಆತಡು ಈ ರೆಸಿಪಿ ನಾನು ಬೋಡಿತ್ತಂಡ ಆಯ್ನತ್ತು ಬೇಗ ಅಪ್ಲೋಡ್ ಮಲ್ಪೆ ಖಂಡಿತ ನಿಕುಲ ಟ್ರೈ ಮಲ್ಪಲೆ ಎಟ್ಟಿ ಪುಳಿ ಮುಂಚಿ ನನ್ನ ಫುಲ್ಲು ಬಾಜನ ಪೂರ ಮುಲ್ಪ ಪೂರ ಬೂಡ್ದು ನೆಡ್ಡೆ ಪೂರ ಅಂಚ ಕ್ಲೀನ್ ಮಲ್ಪಡು ಅಂಚ ಇನ್ನಿತ ಬ್ಲಾಗ್ ಐತೆ ನೆಂದಿತ್ತೆ ಬಾಲೆಗ ಮಧ್ಯಾಹ್ನ ಒಣಸ್ಪುರ ಆದ ಹತ್ತಿಗೆ ನಡಿಪೋದು ಅಲ್ಪಂತೆ ಕುಲ್ದು ಟೈಮ್ ಸ್ಪೆಂಡ್ ಮಲ್ಪಡೊಂದು ಹಾಯ್ಜಿ ಅವು ಸ್ಪ್ರೆಡ್ ಹಾಕೊಂಡು ಬಟ್ ಅವು ಬಾಲೆಂಡು ಇಲ್ಲಿ 2 ದಿನ ಒಡೆಗ್ಲ ಪೋರೇಜಿ ಇಲ್ಲಲ್ಲಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ಲ ಆರು ಕ್ಯಾನ್ಸಲ್ ಮಲ್ತೇರು ನನ್ನ ನಡು ಟೋಲ ಒಂಜಿ ದಿನ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪುನು ಇನ್ನೊಂದು ಇತ್ತಡು ಇನ್ನೊಂಜಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪುನ ಅಂಚ ಅವಲ್ಲ ಕ್ಯಾನ್ಸಲ್ ಆಂಡ ನನ್ನ ನಡು ಟೋಲ ಗುರುವಾರ ಮಿನಿ ದಿನ ಶುಕ್ರವಾರ ಅದು ಪ್ರಾಕ್ಟೀಸ್ ಮಲ್ಪಡೊಂದುಲ್ಲ ತೋಡು ಅಂಚದು ಇನ್ನಿತ ಬ್ಲಾಗ್ ಈತೆ ಖುಷಿ ಇತ್ತ ಒಂಜಿ ಸಂಭ್ರಮದ ದಿನ ಟೀನಿ ಒಂಜಿ ಬೇಜಾರದ ಸಂಗತಿ ಅಂಚಾದ ಇನ್ನಿತ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.